ಬೈಯೆತ್ ಬುಕ್ಕ ವ್ಲಾಗ್ ಮಲ್ತಂತಲೆ ವಿಡಿಯೋ ಕ್ಲಾರಿಟಿ ಇಜಿ ಕರೆಂಟ್ ಇಜಿ ಮುಳು ಎಕ್ಕಡ ತುಕ ಕರೆಂಟ್ ಪೋಂದು ಬರ್ಸ ವತ್ತನ ಮುಳು ಮುಲ್ಪದ ಅವಸ್ಥೆ ಇಂಚನೆಯ ಇಂಚಪ್ಪಿದೆ ಇನೇನ ಬರ್ತಡೆ ಇನ್ನೊಂದು ಶಾರ್ಟ್ಸ್ ಪಾಡ್ತಿದ್ದೇನೆ ನೆಟ್ಟದ್ದು ಕನ್ನಡ ವ್ಲಾಗ್ ಇಟ್ಟು ಪಾಡ್ತಿದ್ದೇನೆ ಕನ್ನಡ ಚಾನಲ್ ಉಂಡದ ಇಟ್ಟು ಪಾಡ್ತಿದ್ದೇನೆ ಶಾರ್ಟ್ಸ್ ಇಟ್ಟು ಬರ್ತಡೇ ಸ್ಪೆಷಲ್ ಅಲರ್ಜಿ ಚಪ್ಪಿದೆ ಪೋಯರುಡು ದಾಯೇಂದು ತುಷ್ಪವೆನಿಕ್ಲಿಗೆ ಒಂದು ತುಲೆನ ಗ್ಯಾಸ್ ಸ್ಟವ್ ಹಾಳಾತು ನಂಚಾತು ನಿನ್ನ ಚೀನ್ ಬಂತು ಬೇತೆ ಕನಕ ಬಂತು ನೆತ್ತ ತುಲೆ ಸೈಡ್ ಪೂರ ಪೋತುಂಡು ಲಾಸ್ಟ್ ಏನು ಅವರ ಗಂಜಿ ದಿತ್ತಿತ್ತೆ ಕುಕ್ಕರ್ಟ್ ಅವು ಮೇಲಿಗೆ ಬೂರ್ ನಂಚಾತು ಮಸ್ತ್ ಪೋಡಿಗ್ಯಾಂಡ್ ಬೊಕ್ಕ ಮಸ್ತ್ ವೆಯ್ಟ್ ದಿಯರ್ ಲಾಪುಜಿ ಅಂಚಾತು ಚೂರು ಮಲ್ಲದೆ ತೊನ್ಕ ಬಂತು ಬೊಕ್ಕದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಕರೆಕ್ಟ್ ಉಂಡು ಅಂಡ ಇಂಕ ಚೂರು ಎಲ್ಲಿಯಾಂದು ಆಪುಂಡು ಬೊಕ್ಕ ಐತ ಸ್ವಿಚ್ ಪೂರ ಪೋತುಂಡು ಅಂಚ ಒಂದೇನು ಚೇಂಜ್ ಮಂತು ಬೇತೆ ಕನಕ ಬಂತು ಮುಲ್ಪ ತುಲೆನ ಮಗಳು ಎನ್ನ ಬರ್ತ್ಡೇಗೆ ಒಂಜಿ ಗಿಫ್ಟ್ ಬುಕ್ ಮಂತಿತ್ತಲು ಮಿಶೋರ್ ತೊಂಜಿ ಬುಕ್ ಮಂತಿತ್ತಲು ಕರೆಕ್ಟ್ ಟೈಮಿಗೆ ನೀ ಪಾರ್ಸಲ್ ಬರ್ತದೆ ನನ್ನ ಬರ್ತ್ಡೇ ತಾಣಿ ಅಲ್ಲೊಂಜಿ ಕುರ್ತಾ ಬುಕ್ ಮಂತಿತ್ತಲು ಅಮ್ಮನ ಬರ್ತ್ಡೇಗಿಂದು ಪಂತ್ ಏನಕ್ಕಲ ಬರ್ತ್ಡೇಗೆ ಹಿಡಿದ ಅಲ್ಲ ಒಂಜಿ ಎಲ್ಲಿ ಸರ್ಪ್ರೈಸ್ ಕೊರ್ಪೆ ಅಂಚ ತಾಲೆ ಗ್ಲಾಸೆ ಅಮ್ಮನ ಬರ್ತ್ಡೇಗೆ ದಲ ಕೊರಡು ಪಂತ್ ಅಂಚ ಪಾಪ ಬುಕ್ ಮಲ್ತಿನ ಅಲ್ಲ ಪೊಪ್ಪಟ ಪಂತ್ ಪಾಪ ಇರ್ ಕಾಸು ಕೊರಡು ಏನು ಬುಕ್ ಮಲ್ಪೆ ಪಂತ್ ಮಲ್ತಿನ ಪಾಪ ತುಲೆ ಬತ್ತನ ತುಲೆ ಕುರ್ತಾ ಇಂಕ ಮಸ್ತ್ ಇಷ್ಟ ಅಂಡ ಚೂರು ಲೂಸ್ ಆಪುಂಡು ಎಲ್ಲ ಸೈಸೇ ಬುಕ್ ಮಲ್ತೀನಿ ಅಂಡ ದಾದಾಂಡ ಪಂಡ ಕೆಲವೊಂಜಿ ಕುರ್ತಾ ಉಂಡತ ಅವು ಕೆಲವೊಂಜಿ ಕುಂಟದ ಪ್ರಾಬ್ಲಮ್ ಕೆಲವು ಲೂಸ್ ಟೈಟ್ ಅಂಚ ಬರ್ಪುಂಡು ಮಲ್ಲೆಜ್ಜಿ ಇನಿ ಏನು ಪಾಡುವೆ ಬರ್ತಡೆ ತಾಲೆಗ್ಲ ಖುಷಿ ಆಪುಂಡು ಬುಕ್ಕ ಟೈಟ್ ಮಲ್ಪುವೇನೆ ಇಂದು ನಮ್ಮ ಬರಿತ ಇಲ್ಲ ತಕ್ಲ ಗಾಡಿ ಇನಿ ಬೈಕ್ ಟೆಂತು ಪೋಯರ ಆಪುಜಿ ಬರ್ಸಲ ಬರ್ಪುಂಡು ಬುಕ್ಕ ಒಂದಿನಡಿ ಪತ್ತೊಂದು ಇಂಚ ಪೋಪುನಿಂದ ಅಂಡ ಅಂಚ ಅಕ್ಲ ಗಾಡಿ ಕೊರಿಯರ್ ಇಂಕ್ಲೆಗ್ ಬುಕ್ಕ ಬಣ್ಣಗಲ ಕೂಡ ಕನ ಹೊಡತ ಅಂಚಾತ್ ಗಾಡಿ ಟೆ ಪೋಯಿ ಪಂತ್ ಸರಿ ಕೊಡ್ತುಕ ನಾನು ಅಂಗಿದಂ ಕೊಡ್ಸಿದ್ಗ నేను ಸ್ವಲ್ಪ ಮಣ್ಣು ಸಾಧ್ನೆಕ್ಕ ಮಣ್ಣು ಮಾತ ನಮ್ಮ ಐತೆ ಮೂಡು ಬಿದ್ರೆಟ್ ಅಗ್ಗರಿ ಉಂಡು ಅಡೆಗೆ ಪೋಂತುಲ ನಮ್ಮ ಪ್ರತಿಯೊಂದು ಇಲ್ಲದ ವಸ್ತುಲ ಅಲ್ಪರ್ತೆ ದೆತ್ತೇನೆ ಬಾರಿ ಲಾಯ್ಕ್ ಬರ್ಪುಂಡು ಅಲ್ಪದ ವಸ್ತು ಅಂಚಾತ್ ಅಡೆಗೆ ಪೋಯಿ ಪಂತ್ ಏನೊಂಜಿ ಕನ್ನಡ ವ್ಲಾಗರ್ ದುಂಬುತ ವೀಡಿಯೋಸ್ ತೂಯಿನಕ್ಲೆ ಪೂರ ಗೊತ್ತುಪ್ಪು ಬುಕ್ಕ ಎನ್ನ ಭಾಷೆಡ್ ಚೂರು ವ್ಯತ್ಯಾಸ ನಿಕ್ಲೆ ತೋಜು ದಯಪಂಡ ಏನು ಕಾಸರಗೋಡು ತಲಂಚಾತ್ ನೆಟ್ ಕಾಸರಗೋಡು ಭಾಷೆಲ ಬರು ಮೂಡುಬಿದ್ರೆತ ಭಾಷೆಲ ಬರು ಏನು ರಡ್ಡ್ ಮಿಕ್ಸ್ ಆತ್ ಪಾತೆರಂದುಲ್ಲೆ ಬುಕ್ಕ ಭಾಷೆನಿ ಏರ್ಲ ಹಾಸ್ಯ ಮಲ್ಪಲೇಕ ಇಜ್ಜಿ ದಯಪಂಡ ಅಕ್ಲಕ್ಲ ಊರು ಅಕ್ಲಕ್ಲ ಹೆಮ್ಮೆ ಅಕ್ಲಕ್ಲ ಭಾಷೆಲ ಅಕ್ಲಕ್ಲ ಹೆಮ್ಮೆ ಒಂಜೊಂಜಿ ಊರುಟು ಒಂಜೊಂಜಿ ರೀತಿ ಪಾತೆರ್ವೆರು ಐಕ್ ದಾಲ ಮಲ್ಪೆರ್ಲ ಆಪುಜಿ ಅತ ಐನ ಹಾಸ್ಯ ಮಲ್ಪೆರಿಜ್ಜಿತೆ ನಮಕ್ಲ ಬೇತಕ್ಲ ಹಾಸ್ಯ ಮಲ್ಪಲು ಏನು ಇನಿ ಮುಟ್ಲ ಓ ಭಾಷೆ ನಾವಡು ಏರ್ ಪಾತೆರ್ ನಾವಡು ಏನು ಹಾಸ್ಯ ಮಲ್ತಿಚ್ಚಿ ದಾನಂಡ ಅಕ್ಲಕ್ಲ ಊರುಟು ಎಂಚ ಪಾತೆರಿರು ಅಂಚನೆ ಪಾತೆರಿರು ಅತ ಐಕ ಹಾಸ್ಯ ಮಲ್ಪೆರ ಬಲ್ಲಿ ಏಪಲ ಮೂಡುಬಿದ್ರೆ ಭಾಷೆಗ್ಲ ಕಾಸರಗೋಡು ಭಾಷೆಗ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ಎಂಕ್ ರಡ್ಡ್ ಭಾಷೆಲ ಇಷ್ಟ ಬೊಕ ಎನ್ನ ಕಂಡಣಿಗೆ ಎಂಚ ಪಾತೆರ್ನಲ ಅರ್ಥ ಆಪುಂಡು ಅಂಚ ಎಂಕ್ ದಾಲ ಪ್ರಾಬ್ಲಮ್ಲ ಇಜ್ಜಿ ನಮ್ಮ ಐತೆ ಅಗರಿಗೆ ಬತ್ತಿ ಕೂಡಲೇ ನಮ್ಮ ಗ್ಯಾಸ್ ಸ್ಟವ್ ತುಯ್ಯರ ತೂಂತುಲ್ಲ ನಮ್ಮ ಒಂಜಿ ಬಜೆಟೆಲ್ಲ ಸೆಟ್ ಆವಡತ್ತ ನಮಗೆ ಇಷ್ಟ ಅಂಡು ಪೂರಲ ದೆಪ್ಪೆರ ಆಪುಜತ ಅಂಚಾದ್ ತೂಂತುಲ್ಲ ನಮ್ಮ ಬಜೆಟ್ಗೆ ನಮಗೂ ಇಷ್ಟ ಅಂಡು ಐನು ತುದ್ದೆ ತೊನ್ಕ ಪಂತ್ ಏನು ಬುಕ್ ಆರೇಟ ಪಂತಿದ್ದೆ ಇಂಕ ಸ್ಟೀಲ್ ಬೋಡ್ಸಿ ಮಾತ್ರ ಇಂಕ ದೆತ್ತಂಡ ಗ್ಲಾಸ್ ತೆ ಅವಡಿ ಇಂಕ ಮಸ್ತ್ ಇಷ್ಟ ಗ್ಲಾಸ್ ಅಂಚಾತ್ ಜಾಗ್ರತೆದಿಂದ ದಾಲ ಆಪುಜಿ ಈತ ಸಮಯ 4 ವರ್ಷ ಯೂಸ್ ಮಾಡ್ತಿದ್ದ ದಾಲ ಆತುಜಿ ಬೊಕ್ಕ ಕೆಲವರು ಗ್ಲಾಸ್ ಪುಡ ಉಂಡು ಪಂಡ್ಪೇರು ಯಾನಿ 4 ವರ್ಷ ಅಂಡು ಯೂಸ್ ಮಾಡ್ನು ದಾಲ ಆತಜೆ ಯಾನಿದೆ ಸೈಜ್ ಎಲ್ಲಿಯಾಂಡದು ಮಾತ್ರ ಚೇಂಜ್ ಮಾಡಿ ನಾವು ನಮ್ಮದು ಎತ್ತನತ್ತು ನಮಕ್ ಗಿಫ್ಟ್ ಬರ್ತನ ಇಲ್ಲೋ ಕೆಲ್ತಪ್ಪಾಗ ಅಂಚಾತ್ ಈ ಸಮಯ ಯೂಸ್ ಮಾಡ್ತೆ ಬೊಕ್ಕ ಸ್ವಿಚ್ ಪೂರ ಪೋಸಿರ್ತದೆ ಅಂಚಾತ್ ಬೊಕ್ಕ ಚೇಂಜ್ ಮಾಡ್ತೆ ಬುಡ್ಕ ಅಂದು ನೆಟ್ ಆಟೋಮೆಟಿಕ್ ಆತು ಪೊತ್ತುನ ತೋಜ್ಪಂತುಲ್ಲೆರಾರು ಲೈಟರ್ ಯೂಸ್ ಮನ್ಪಂದಿನಂಚಿನ ತೂಕ ನಮ್ಮ ಬಜೆಟಿಗೆ ಸೆಟ್ ಆಂಡ ದೆಪ್ಪು ಕಾಂದುಲ್ಲ ಅವೆನೆಯ ಏನ ಕಂಡಣಿ ಸ್ಟೀಲ್ ತದೆಪ್ಪು ಒಂದು ಪನೊಂತಿತ್ತೆರೆ ಎಡ್ಡೆಡೆಗ್ ಎಂಕ್ ದಾದನ ಸ್ಟೀಲ್ ತಾತು ಮನಸ್ಸಿಜ್ಜಿ ದಯಪಂಡ ದುಂಬು ಪೂರ ನಮ್ಮ ಅವೇನೈತೆ ಎಲ್ಲಿಯರ್ ತೂಕ ನಮ್ಮ ತೂತುದು ಸಾಕಾದ್ನ ಸ್ಟೀಲ್ ತವೆಯ ಇತ್ತೆ ಚೂರು ಬೇತೆ ಬನ್ನಾಗ ಅವೆನ್ ದೆಪ್ಪು ಕಾಪಂತ್ ಎಂಕ್ ಮಸ್ತ್ ಇಷ್ಟ ಗ್ಲಾಸ್ ಅದ ಪೂರ ಬೊಕ ಸ್ಟೈಲಿಶ್ ಅದು ಪೋಡು ಎಂಕ್ ಬೊಕ ಜಾಗ್ರತೆದಿಂದ ಓಲ ದಾಲ ಆಪುಜಿ ಸ್ಟೀಲ್ ದೈಕ ಕಮ್ಮಿ ದಾಲ ಇಜ್ಜಿ ಸ್ಟೀಲ್ ದೈಗೆ ಬೋಡಂಡ ಗ್ಲಾಸ್ ಇರ್ತ ಜಾಸ್ತಿ ಉಂಡು ರೇಟ್ ಏನು ಕಂಪೇರ್ ಮಾಡ್ನಾಗ ಮಸ್ತ್ ಜಾಸ್ತಿ ತೋಜು ನಿಂಗೆ ಸ್ಟೀಲ್ ದೈಗೆ ಅಂಚನೆ ನಾನು ಇಂಕೊಂಜಿ ಪ್ಲಾಸ್ಕ್ ಬೋರ್ಡು ಉಂಡು ಚಾ ಬೆಚ್ಚ ದೀಪನ ಪ್ಲಾಸ್ಕ್ ಉಂಡತ ಅವು ಬೋರ್ಡು ಉಂಡು ಅಂಚ ನಮ್ಮ ಕುಲ್ಲು ಅಂತ ಬೊಕ ಮೂಲು ವಸ್ತುಗಳಿಂಟಿ ತೂಂಡಾಗ ಮಸ್ತ್ ಆಸೆ ಆವೊಂದಿತ್ತು ನಿಂಗೆ ದಾದ ಅವ್ನು ಮಸ್ತ್ ಕಾಸು ಇತ್ತನ ಬೋಡಿತ್ನ ಪೂರದೆ ತೊನ್ಲೆತ ಆಸೆ ಆಪುಂಡು ಒಂದು ಮಾತಾಲದೆ ತೊಂಡ್ರು ಆಪುಜಿ ನಮ್ಮ ಕೈಟ್ಲ ಕಾಸು ಬೋಡದ ಅಂಚಾತ್ ಆಸೆಗಿದ್ದಷ್ಟೇ ಕಾಲು ಚಾಚಬೇಕು ಒಂದೊಂಜಿ ಗಾದೆ ಉಂಡದ ಅವೇನೇ ಪಲ ತರೆಟ್ ದಿಯೋಡು
ಕುಳ್ಳಲ್ಪರ್ದು ಮನಸ್ಸು ಬರಂದೆ ಮೆಲ್ಲ ಲಕ್ಕೊಂದು ಬೈದೆ ತೂಕ ದೆಪ್ಪೆ ರಾಯ್ಜನ್ಲ ನಮಕ್ ತೂಪುನ ಇಕ್ಕದಾನೆ ಆಯ್ತಾ ತುಲೆ ಒಂದಿರಿ ಟೇಬಲ್ಸ್ ತುಲೆ ಬುಕ್ಸ್ ದಿಯರ ಅವಳಿ ಜೋಕ್ಲ ಬುಕ್ಸ್ ದಿಯರ ಬಾರಿ ಲಾಯ್ಕ್ ಮಾತ್ರ ಇಲ್ಲಲಾತೆ ಸ್ಪೇಸ್ ಎಲ್ಲ ಬೋಡು ಮಸ್ತ್ ಸ್ಪೇಸ್ ಇತ್ನಕ್ಲೆಗ್ ವಸ್ತುಲ ಏತ್ ಕಂತದ್ದು ಓಲಿ ಸ್ಪೇಸ್ ಕಮ್ಮಿ ಇತ್ತಂಡ ಬೊಕ ವಸ್ತುಲೆ ತೋಜು ಸ್ಪೇಸ್ ತೋಜಂದ ಅಂಚಾತ್ ಅತೆ ಮಲ್ಲ ರೇಟ್ ದಾಲ ಇಂಕ ತೋಜುಂಡು 5,000 ಆ ರೇಟ್ ಆ ರೇಂಜಿಗೆ ಇತ್ತಂಡು ಬೊಕ ಇಂಕ ಮಸ್ತ್ ಇಷ್ಟ ಏನೇ ಪಂಡ ಡ್ರೆಸ್ಸಿಂಗ್ ಟೇಬಲ್ ಮಸ್ತ್ ಇಷ್ಟ ಮಸ್ತ್ ಇಷ್ಟ ಇಂಕ ಡ್ರೆಸ್ಸಿಂಗ್ ಟೇಬಲ್ ಮಸ್ತ್ ಆಸೆ ಅಂಡ್ ತೂಕ ದೇವರತ್ತಂಡ ಎ ಪಾಂಡ ದೆತ್ತೊನ್ಕ ಕಾಸ ಆನಗ ಸದ್ಯಗ್ ಇತ್ತಂತೂ ದೆಪ್ಪೆರ ತೀರಂದು ಅಂಚ ಡ್ರೆಸ್ಸಿಂಗ್ ಟೇಬಲ್ ಅಂತ ಇಂಕ ಮಸ್ತ್ ಲಾಯ್ಕಂದು ಅಂಡ್ 6:30 7:30 8 ಅಂಚ ಇತ್ತಂಡು ಒಂಜೊಂಜಿ ಟೈಪ್ದ ಇತ್ತಂಡು ಸ್ಪೇಸ್ ಜಾಸ್ತಿ ಇತ್ತನ ಈಗ ಚೂರು ರೇಟ್ ಜಾಸ್ತಿ ಇತ್ತಂಡು ಅಲ್ಲ ತುಯ್ಯರ ಶೋಕಲ ಇತ್ತಂಡು ಮಸ್ತುಲು ಪೂರ ಗಾಡಿಟ್ ದಿಯೋನ್ ತುಲ್ಲೇರು ಪ್ಯಾನ್ ಎಟ್ಟುಂಡು ಒಂದು ಫ್ರೈ ಪ್ಯಾನಾ ಒಂದೊಂಜಿ ಪ್ಯಾಂಟ್ ಇಕ್ಕಡೆ ಇಂಕ ಗಿಫ್ಟ್ ಅದು ಇಲ್ಲಡೆ ಪೋತುದು ಇಂಚಿನ ಪ್ಯಾನ್ ಲಕ್ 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 ನಾ ಖುಷಿ ಹಂಚಿದಿಲ್ಲ ಹಂಚಿಲ್ಲ ಮೂಡುಬಿದ್ರೆಡ್ತ್ ಪಂಚರತ್ನ ಹೋಟೆಲ್ಗೆ ಬೈದ ಇನ್ನೇನ ಬರ್ತಡೇ ಅಂಚಾತ್ ಎನ್ನ ಕಂಡನಿ ಪಂಡಿರದಲ್ಲ ತಿಂತು ಪೋಯಿ ಪಂತ್ ಬೊಕ ಆರು ಪಣ್ಣಾಗ ಬೊಡ್ಚೀಂದು ಪಣ್ಣರ ಆಪುಂಡ ಆ ಬೊಡ್ಚೀಂದು ಪಣ್ಪುನಾತ್ ಮಲ್ಲಸ್ತಿಗೆ ಇಂಕದಾಲ ಇಜ್ಜಿ ಕಂಡನಿ ದೆತ್ತು ಕೊರ್ಪೆ ಪಣ್ಣಾಗ ತಿಂತು ಪೋಪುನದ ಫುಡ್ ಪೂರ ತಿಂದತ್ ಇತ್ತೆ ಪಿದಾಡಿಯ ನನ್ನ ಇಲ್ಲಡೆಗ್ ಅಂಚ ದಾದ ಪೂರ ದೆತ್ತೆ ಪಂದ್ ಇಲ್ಲಡೆ ಪೋತು ತೋಷ್ಪವೇನ ಇಂಕ್ಲ ಇಲ್ಲಡೆ ಬತ್ತ ಅಂಚ ಏನೆ ಒಂಜಿ ಪ್ಲಾಸ್ಕ್ ದೆತ್ತೊಂಡೆ ನೆನಪದು ತೋಚ್ಪದ ಜಿಂಕ್ಲೆಗೆ ಒಂದು ಚಾ ಬೆಚ್ಚ ಚಾ ಇಡೆ ದಿಯರ ಬಡತೆ ಎಂಟ ಪ್ಲಾಸ್ಕ್ ಇಜ್ಜಿ ಇದೇನೆ ಕಾಂಡೆ ಚಾ ದೀಪದ ಕಾಂಡೆ ಚಾ ದೀತ್ ಜಾಸ್ತಿಯ ದೀಪೇನು ಮಾತಾಡೊಟ್ಟಿಗೆ ದೀಪನೆ ಚಾ ದಿನಾಗ ಅಂಚ ಖುಷಿ ಇದೇನ ಜೋಕ್ಲಕ್ನ ಲೇಟ್ ಆಪು ನೀನು ಕೂಡ ದಾದ ಅನ್ಕೊಂಡ ಏನು ಈ ಬೆಚ್ಚ ಮಂದು ಕೊರ್ಪುಂಡು ಅಂಚ ಮಸ್ತ್ ಜನ ಪಂಡೇರ ಅಂಚ ಕೊರೊಡ್ಚೆವು ಚಾ ವಿಷ ಹಾಪುಂಡು ಒಂದು ಹೊರ ಮಲ್ತನ ಚಾ ಕೂಡ ಬೆಚ್ಚ ಮಂದು ಪರ್ರ ಬಲ್ಲಿಗೆ ವಿಷ ಹಾಪುಂಡು ಏನು ಮಸ್ತ್ ಸಮಯ ಇರ್ತಕ್ಕ ಅಂಚ ಏನ್ಲ ಪರ್ಪೆ ಜೋಕ್ಲೆಲ್ಲ ಕೊರೊಂದುಲ್ಲ ಅಂಚ ಇಂಕ ಮಸ್ತ್ ಪೋಡಿಗ್ಯಾಂಡ ಅಂಚ ಬೊಡ್ಸಿಂದು ಒಂಜಿ ಪ್ಲಾಸ್ಕ್ ದೆತ್ತೊಂಡೆ ಪ್ಲಾಸ್ಕ್ ಇತ್ತಿನ ಐತೆ ಪಾಡ್ನ ಲಕ್ನ ಕೊರೊಳಿಯದ ಅಂಚ ಅಂಚ ಮಿಲ್ಟ್ ಅಂತ ಪ್ಲಾಸ್ಕ್ ದೆತ್ತೊಂಡೆ ಇಷ್ಟಾನೆ 1 ಲೀಟರ್ದ ಪ್ಲಾಸ್ಕ್ ಒಂದು ಅಂಚ ಅವ್ರು ಆನ್ಲೈನ್ ದೆಪ್ಪೆ ಎಂತೆ ಬುಕ್ಕ ಇಂಕಾಂಡು ಆನ್ಲೈನ್ ದೆತ್ತು ತೋಡ ಸರಿ ಜನ ಕೂಡ ರಿಟರ್ನ್ ಮಾಡಿ ಹಿಡಿದ ಎಂಚಲ ಅಗರಿಗೆ ನಮ್ಮ ಪೋಪದ ನಮ್ಮ ಮಾತ ವಸ್ತು ಅಲ್ಪಡ್ತೆ ಕನಪು ಅಂಚ ಅದು ಒಳ್ಳೆ ಡೆಡ್ ಐಟಮ್ ಉಪ್ಪು ಅಂಚ ಅಲ್ಪಡ್ತೆ ಕಂತ ನಮ್ಮ ಬುಕ್ಕ ಗ್ಯಾಸ್ ನಾನು ಫಿಟ್ ಮಾಡ್ಕೊಡತ್ತೆ ತೋಷ್ಪ ಬುಕ್ಕೇನು ಪಕ್ಕ ಡ್ರೆಸ್ ಚೇಂಜ್ ಮಾಡ್ತು ಬರ್ತೆ ಡ್ರೆಸ್ ನಾನು ಹಾಳಾಕೊಂಡು ಬಿಡಿಸಿದ್ದು ಒಂದೊಂದು ಪ್ಯಾನ್ ಎಂಕ್ಲ ಓಲ್ಡ್ ಅಂತ ಕೊರಿಯತ್ತದ ಅದ ಗ್ಯಾಸ್ ಸ್ಟವ್ ಕೊರಿಯತ್ತ ಐಕ್ ಅಂತ ಕಾಸು ಕೊಡ್ತಜೆ ಐಕ್ ದಾರ ಕಾಸು ತಿಕ್ಕುಜಿ ಬಂಡಿರ್ ಮಲ್ಲ ಬುಕ್ ಹಾಕ್ಲೊಂಜಿ ಪ್ಯಾನ್ ಕೊರಿಯತ್ತು ಬುಕ್ ಎಂಕ್ಲೆಗೆ ಗ್ಯಾಸ್ ಸ್ಟವ್ ಕೊರ್ನೇದು ಬುಕ್ಕ ಆಂಡದು ಬೊಡ್ಚಿತ್ತನ ಅವ್ರು ದಿಯೋಳಿತ್ತಂಡು ನಮ್ಮ ಇಲ್ಲಲ್ಲೇ ದಿಯೋಳಿತ್ತಂಡು ಅಂಡ ದಾರ ಫಂಕ್ಷನ್ ಅನ್ನಗ ಯೂಸ್ ಆತಿತ್ತು ಅಂಚ ದಾರ ಸರಿ ಇತ್ತನ ಆಯ್ತಾ ಸ್ವಿಚ್ ಪೂರ ಪೋತಿತ್ತನ ಬುಕ್ ಒಂಚೂರು ಗ್ಯಾಪ್ ಇಜ್ಜಿ ಇಂದ ಕೊರ್ನೆ ನಮ್ಮ ಜೊತೆ ಕೊರ್ತಾಂಡು ಕಥದ ಅಂಚಾಕ ಒಂಜಿ ಕೊಡ್ತೇರು ಅಂತ ಓಡು ಅಂಚೊಂದು ಪ್ಯಾಕಿಂಗ್ ಪಂಡ ಓಪನ್ ಮಾಡ್ತದ ಗಡಿಬಿಡಿ ಮಾಡ್ತದೆ ಕವರ್ ಪೂರ ಬರ್ತದ ಉಂಟು ನಿಂಗೆ ದೆತ್ತೀರ ಅಂದ್ರೆ ನಿಂಗೆ ಪೇಜಿ ನಾನೊಂದು ಯೂಸ್ ಮಾಡ್ಪುಜದ ಕವರ್ ತೆದಿ ಹೊಳಿತಾನೆ ಬೇತೆ ಕವರ್ ಉಂಡು ಉಳ್ಳ ಕವರ್ ಬೇತೆ ಉಂಟು ಬೇತೆ ಐತೆ ಕವರ್ ಉಂಡು ಪಾಡು ನನ್ನ ಗ್ಯಾಸ್ ತ ಕವರ್ ತಿಂದು ನಿಂಗೆ ದೀಪ ಸರಿ ಬೇತೆ ಪಾಡು ಬರ್ತಾರಾ ಗಾಡಿ ಕೊರಿಯರ ಓಪನ್ ಪೂರ ಮಲ್ತು ಅಜ್ಜಾಯ ಮುಟ್ಟರ್ಜಿ ಯೂಸ್ ಅನ್ನು ಕೊಡ್ಚೆ ಉಪ್ಪಟ್ಟು ಬೇಗ ಉಂಡದ ಅಮ್ಮ ಮೂರು ಗ್ಯಾಸ್ ಸ್ಟವ್ ಓಪನ್ ಮಾಡ್ತಾರೆ ಅಯ್ಯೇ ಥರ್ಮಾಕೋಲ್ ಮಾತ್ರ ಉಂಡೆ ಕೆಡ್ಡೆ ಗೊಬ್ಬರ ನನ್ನ ಗೊಬ್ಬರ
ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಪೂರ್ಣಿಮಾ. ಬರ್ತ್ಡೇ ಕೇಕ್ ಇತ್ತು ಸಲ, ಬರ್ತ್ಡೇ ಗ್ಯಾಸ್ ಸ್ಟವ್ ಇದು ಬರ್ತ್ಡೇಗೆ ಆಗ್ತದೆ ಅಗತ್ಯಗೆ ಆಗ್ತದೆ ಬರ್ತ್ಡೇಗಿಂದಲ್ಲ ಕಂತನದ ಊರಾಯ್ತು ಕಪ್ಪೆ ಬರ್ತದೆ ತಾಯಿಗೆ. ದಾದಿ ಅಮ್ಮ ದಾದಿ ಅಮ್ಮ ಕಪ್ಪೆ ಬರ್ತದೆ ಕಬೋಡ అవును ఇప్పుడే ముచ్చిప్పడం అవును మనతో జయరాబు రెగ్యులేటర్ ಕಟ್ಟಾಣ ಇದು ಆಟೋಮೆಟಿಕ್ ಸ್ವಿಚ್ ನಮ್ಮ ಲೈಟರ್ ಯೂಸ್ ಮಾಡಿ ಬೋಡ್ಚಿನಿ ಇಂಚಾಂಡ ಆನ್ ಆಗುನು ಇದು ಸಿಮ್ಮದು ಇಂಚ ಸ್ಲೋ ಬೋರ್ಡ್ ಇಂಚ ದೀತು ಕೂಡ ಇಂಚ ಕಂತದ್ದು ಆಫ್ ಮಾಡಿ ಇಂಚ ಆಫ್ ಆನ್ ಲೈಟರ್ ಯೂಸ್ ಮಾಡಿ ಬಿಡ್ಸಿ ನಮಗೆ ಗ್ಯಾಸ್ ಸ್ಟವ್ ಕಂತದ್ದು ಎಲ್ಲ ದಿಕ್ಕಿಟ್ಟು ಮಕ್ಕಳೇ ಕಾಣು ಗ್ಯಾಸ್ ರೆಗ್ಯುಲೇಟ್ರೇ ಕಟ್ಟಾಟ ಪಾಟ್ನಾಗ ಮತ್ತೆ ರೆಗ್ಯುಲೇಟ್ರ್ ಇಚ್ಚಂದ ಕಾಡ್ನ ಇಂಚ ಮತ್ತೆ ಖುಷಿ ಹೊಸತ್ತು ಕಂತದ್ದು ಎಲ್ಲ ದಿಕ್ಕಿಟ್ಟು ಮಕ್ಕಳೇ ಕಾಣು ಈಗ ರೆಗ್ಯುಲೇಟ್ರ್ ಚೂರು ಪ್ರಾಬ್ಲಮ್ ಇತ್ತು ಅಂದ್ರೆ ಸ್ಮೆಲ್ ಬರೋದಿತ್ತು ಹಿಂಗೆ ಅವು ಚೇಂಜ್ ಮಾಡ್ಕೊಡೋದಿತ್ತು ಅವತ್ತೇ ಕಟ್ಟದು ಕೊಂಡು ಮಲ್ಲೆ ಇಂಕ ಎಲ್ಲ ಚೂರು ಬಂಗಾಂಡು ಕಾಣ್ತಾ ಇತ್ತು ಫೋನ್ ಮಾಡ್ತಾರ ದಾಂಡೆ ಆಂಡೆ ಬರ್ತೀರಿಗೆ ಏನೇ ಮೀತ್ ಬರ್ತದೆ ಇತ್ತೆ ಕೂಡ ವಿಡಿಯೋ ಎಡಿಟ್ ಮಾಡ್ತಂದಿದ್ದೆ ಅಂಚನೆ ಅಂದ್ರೆ ನಂಗೆ ಎಂಡ್ ಮಲ್ಪುಕ ಬಂದು ಬೊಕ ತುಳು ಚಾನಲ್ ಏನು ಸ್ಟಾರ್ಟ್ ಮಲ್ಪರ ಕಾರಣ ಮೇನ್ ಕಾರಣ ದಾಯಪಂಡ ಬರೀ ಅಮೇರಿಕದಾಯ ನಿಮಗೆ ತೂತರ ಗೊತ್ತಿದೆ ತುಳು ಚಾನಲ್ ಸ್ಟಾರ್ಟ್ ಮಾಡ್ದದ್ದು ತುಳು ಟು ಪಾತಿರ್ವಿ ಅಮೇರಿಕದಾಯ ಇಂಗ್ಲಿಷ್ ದಯ ಸರಿಯಾದ ಎಂಚು ಪಾತಿರೋ ಪಂಡ ಇಂಕೆ ಆಶ್ಚರ್ಯ ಅಂಡೆ ನಮ್ಮ ತುಳು ತಗ್ಲು ಪೊಕ್ಕಡೆ ನಾನು ಹಿಂಗೆ ಅಂಚದ್ದು ಏನಾಯ್ತು ಕೂಡ ಏನು ತುಳು ಚಾನಲ್ ಸ್ಟಾರ್ಟ್ ಮಾಡಿದೆ ನಮ್ಮ ತುಳು ಭಾಷೆ ಪಾತಿರ್ತದ ತುಳು ಚಾನಲ್ ಇಜ್ಜಂಡ ನಾಚಿಗೆ ಇಕ್ಕದು ಇಪ್ಪಡು ಬಂದು ಬೊಕ ಚಾನಲ್ ಉಂದೇನು ಆಯ್ನಾತು ಶೇರ್ ಮಾಡ್ದೆ ನಿಕ್ಲ ಫ್ರೆಂಡ್ಸ್ನಾಗೆ ಪೂರ ಮಾತೆರೆಗ್ಲ ತಿಕ್ಕಡೆ ದಯಪಂಡ ಚಾನಲ್ ಸ್ಟಾರ್ಟ್ ಮಾಡಿ ಕೊಡ್ಲಿ ಏರೆಗ್ಲ ತಿಕ್ಕು ಅಂಚಾದು ಅಂಚಾದ ವ್ಯೂಸ್ ಎಲ್ಲ ಇತ್ತೆ ಸ್ಟಾರ್ಟಿಂಗ್ ದಾಲು ತಿಕ್ಕಂದು ಈಗ ಗೊತ್ತುಂಡು ದಯಪಂಡ ಏನು ಕನ್ನಡ ಚಾನಲ್ ಸ್ಟಾರ್ಟ್ ಮಾಡ್ದು 3 ವರ್ಷ ಅಂಡಿ ಇತ್ತೆಲ್ಲ ಇನ್ನು ದುಂಬು ಕೊಡೇರ ಬಾರಿ ಬಂಗ ಉಂಡು ಹಿಂಗೆ ಅಂಚ ಇಪ್ಪಡು ತುಕ ಸಬ್ಸ್ಕ್ರೈಬ್ ಮಾಡ್ಲೆ ಲೈಕ್ ಮಾಡ್ಲೆ ಅಂಚನೆ ಶೇರ್ಲ ಮಾಡ್ಲೆ ದುಂಬುತ ನನಂಜಿ ಬ್ಲಾಗ್ ತಿಕ್ಕುವೆ ಥ್ಯಾಂಕ್ ಯು.